ಹಾಯ್ ಮಾತೆರೆಗ್ಲ ಈ ಸರ್ತಿ ಎಂಕುಲು ಮೂಜಿನ ವರ್ಷದ ಆಟಿಡೊಂಜಿ ಕೂಟ ಮಲ್ತೊಂದುಲ್ಲ ಗಾರ್ಡನ್ ಫ್ಯಾಮಿಲಿ ಮಾತೆರ್ಲ ಸೇರ್ದು ಇಟ್ಲೆ ಗೊತ್ತುಪ್ಪು ಲೆಕ್ಕನೆ ಏಪಲ ಮಲ್ಲಿಯಕ್ಕ ವಿಡಿಯೋ ಶುರು ಮಲ್ಪೇರು ಆರು ಊರುಡುಪ್ಪುನಕ್ಕೋಸ್ಕರ ಈ ಸರ್ತಿ ಯಾನ್ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ಅಂಚ ಈ ಸರ್ತಿ ಎಂಕುಲು ಆಂಟಿನೆಲ್ಲಡೆ ಆಟಿಡೊಂಜಿ ಕೂಟ ಮಲ್ತೊಂದುಲ್ಲ ಮಾತೆರ್ಲ ಅಡೆಗೆ ಬರೊಂದುಲ್ಲೇರು ಅಂಚ ಚೂರು ಪೊರ್ತುಡು ನಾನು ಯಾನ್ಲ ಅಡೆನೆ ಪೋಂದುಲ್ಲೆ ಬೊಕ್ಕ ಒಂಜಿ ಲಾಸ್ಟ್ ಪನ್ನುಂಡು ಈ ಸರ್ತಿ ಎಂಕುಲು ಮಲ್ಲಿಯಕ್ಕನ ಮಸ್ತ್ ಪಂಡ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಲಾಸ್ಟ್ 2 ವರ್ಷದ ಆಟಿಡೊಂಜಿ ಕೂಟ ಎಂಕುಲು ಮಾತೆರ್ಲ ಮಸ್ತ್ ಎಂಜಾಯ್ ಮಲ್ತದ ಅಂಚ ಅದು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಮಸ್ತ್ ಎನ್ನೊಂದುಲ್ಲೇರಾರು ಅಂಚ ಏಪಲ ಮಿಸ್ ಮಲ್ಪ ಅಂಡ ಇನ್ನಿತ ದಿನ ಮಸ್ತ್ ನೆನಪಾವೊಂದುಲ್ಲೇರು ಅಂಚ ಇಂದು ವಿಡಿಯೋ ಇತ್ತ ಕಂಟಿನ್ಯೂ ಆಪುಂಡು ನನ್ನ ಆಂಟಿನೆಲ್ಲರ್ದು ನೆಕ್ಸ್ಟ್ ನಿಕ್ಲೆಗ್ ಆಂಟಿನೆಲ್ಲರ್ದು ವಿಡಿಯೋ ಕಂಟಿನ್ಯೂ ಆಪುಂಡು ಅಂಚ ಅದು ಮಾತೆರ್ಲ ಎಂಡು ಮುಟ್ಟ ವಿಡಿಯೋ ತೂಲೆ फोटो बेटा मोबाइल आंटी बड़ सुजर आंटी मेरा केदार कानपुर मल्लिका दान भाई दुकान यार स्पेशल मार्केट मारो I miss my teacher. आजा पुराना टीचर अलना हाय वल्ली आंटी हेलो डेजर्ट ఒక చట్నీ మంచీరు ನುಂಗೆಲ್ಲ ಚಟ್ನಿ ತೊಜಂಕ್ ಸೊಪ್ಪು ఒక
ಕನೂರ್ಗೆ ತಪ್ಪು ಇಡ್ಲಿ ಮಂಜಲ್ದಿರದ ಗಟ್ಟಿ ತೆಕ್ಕರದ ಗಟ್ಟಿ ತೆತ್ತಿ ಬಂಗುಡೆ ಗಸಿ ಉರ್ಪೆಲ್ದ ನುಪ್ಪು ನೀರು ದೋಸೆ ತಾಟೆ ಗಸಿ ಪಾಯಸ ಪತ್ರೊಡೆ ಕೋರಿಗಸಿ ಫ್ರೂಟ್ ಸಲಾಡ್. ಇಂಕಲ್ಲ ಸ್ಪೆಷಲ್ ಗೆಸ್ಟ್ ಹಾಯ್ ಮಲ್ಲಿ ಆಂಟಿ. ಹಾಯ್ ಮಲ್ಲಿ ಆಂಟಿ. ನಮ್ಮ ಇಲ್ಲಿ ಆಟಿದ ಕೂಟ ಮಲ್ತಾ ಮಾತೆಲ್ಲ ಎಡಿಟೆಡ್ ಡಿಶಸ್ ಮಲ್ತು ಪತಾತ್ತೇರು ನಮ್ಮ ಇಲ್ಲೇನ್ ಮಸ್ತ್ ಮಿಸ್ ಮಲ್ತಾ ಇಲ್ಲ ಡಿಶಸ್ ಮಿಸ್ ಮಲ್ತಾ ಇರೇನ್ ನಮ್ಮ ಮಸ್ತ್ ಮನಸ್ಸು ನೆನಪಲ್ತದ ಮನಸ್ಸು ಮಲ್ತಾ ಸಮಾದಿಂದ ಈ ತಿಂದರ ಆಯ್ಕೆ ಇತ್ತ ನಮ್ಮ ಇರೆಗೆ ಬಾಯ್ ಬಾಯ್ ಬಂದು ಈ ಆಟಿದ ಕೂಟನ ಇಡೆಗೆ ಸಮಾಪ್ತ ಮಾಡ್ಕೊಂಡು ಬಾಯ್ ಬಾಯ್.